ತ್ರಿಯೋಸ್ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ಗೆ ಸ್ವಾಗತ. ನಮ್ಮ ಬರ್ಬೇಕಂತೀರಿ ಜೋರು ಬರ್ಸ ಬರೋದುಂಡು ಬರ್ಸಕ್ಕೆ ಎಂಚೆ ಬರ್ತೀರಿ ಪಂದು ಗೊತ್ತುಜ್ಜಿ ಬರೊಂದುಲ್ಲೆ ಪನೊಂದುಲ್ಲೇರು ಬಸಟುಲ್ಲೇರಿಗೆ ನನ್ನ ದಾನಿ ಲೇಟ್ ಬರ್ಸಡು ಒಂಜಿ ಮೂರು ಪನಿ ಬುಡುಕುಚ್ಚಿ ಚಂಡಿಯಾನ ಬನ್ನಗ ಕಂಡೆ ಬಟ್ಟೆ ಬರ್ಸ ಚಂಡಿ ಒಂದೇ ಮಲ್ಪಡ ಮಲ್ಪು ತಲೆ ಬಸ್ ಬರ್ತೋಡು ತಿಕ್ಕಿ ಕಾತು ಕುಲ್ಲು ಕುಲ್ಲು ಕುಲ್ಲುದು ಬಸ್ ಸ್ಟ್ಯಾಂಡ್ ಚಂಡಿ ಮಾಮಿ ಅಮ್ಮ ಮಾಮಿ ಅವು ಯಾವ ಕಜಿಪ್ ಮಲ್ಪುಗ ಕೋರಿ ಸಾರ್ಲ ಕೋರಿ ಕಬಾಬ್ಲ ಮಲ್ಪರೆ ಉಂಡು ಅಮ್ಮ ಬನ್ನಗನೆ ಲೇಟ್ ಆಂಡು ಅಂಚಾರ್ ಲೇಟ್ ಆಂಡು ಇನಿ ಕಜ್ಜಿಪಾನಾಗ ಬಸ್ಸತ್ತ ಅಂಚಾರ್ ಬನ್ನಗ ಲೇಟ್ ಆಂಡು ಬಸ್ ತಿಕ್ಕಿಜಿಗೆ ಬಸ್ ಮಿಸ್ ಆಂಡಿಗೆ ಕಾತು ಕಾತು ಸಾಕಂಡ್ಗೆರೆಗ್ ಅಂಚ ನನ್ನ ಬೇಗ ಬೇಗ ಅಡಿಗೆ ಅದು ಒಂಚೂರು ಪಾತ್ರೆ ಕೊಂಡುನು ಕಜಿಪ್ ರೆಡಿ ಆಂಡ್ ಇತ್ತೆ ಉದ್ಯಾರ ಒಂಜಿ ಬಾಕಿ ಉಂಡು ಆಂಡ್ ರೆಡಿ ಆಂಡ್ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಮಾಡುವ ಕಬಾಬ್ ರೆಡಿ ಆವೊಂದುಂಡು ನನ್ನ ಒಣಸಗ್ ರೆಡಿ ಮಲ್ಪುಗ ಇಲ್ಲೇ ಲಾಗ್ ಕಂಟಿನ್ಯೂ ಮಲ್ಪೆ ನನ್ನ ಬೇಲೆ ಪುರ ಆಡು ಅಂಚೆ ಕ್ಯಾರಮ್ ಗುಬ್ಬಗ ಪಂಡೆ ಅಮ್ಮಡೆಲ್ಲ ಮಾಮಿಡಲ ಅಂಚೆ ಕ್ಯಾರಮ್ ಗುಬ್ಬರೆ ಕುಲ್ಲಿಯ ಅಕ್ಲು ಎಣ್ಣೊಟ್ಟು ಬತ್ತದ ಕ್ಯಾರಮ್ ಗುಬ್ಬರೆ ಕುಲ್ಲಿಯರು ಅಕ್ಲು ಬತ್ತಜ್ಜಿ ಗುಬ್ಬರೆ ಆಂಡಲ ಎಣ್ಣೊಟ್ಟು ಬತ್ತ ಕುಲ್ಲಿಯರು ಗುಬ್ಬುಗ ಅಂತಂದು ಪಂದು ಪಿದಾಡಿಯರು ಎಲ್ಲೆ ಪೊಪ್ಪೆ ಪಂದು ಬೈದೀರು ಅಂಚೆ ಇನ್ನೇ ಪಿದಾಡಿಯರು ಬರ್ಸ ಬಿಡ್ತು ನೀವು ಅಂತೆ ಜೋರು ಬರ್ಸ ಇತ್ತೇನೆ ಎಲ್ಲ ಬರ್ಸ ಸೂರಾಂಡ ಪೋರ ಆಪುಜಿಗೆ ಅಂಚೆ ಇನ್ನೇ ಪೊಪ್ಪೆ ಪಂದು ಕಂಡಿರು ಪಿದಾಡಿಯರು ಪರೀಕ್ಷೆ ಬತ್ತಂಡು ಅಮ್ಮ ಪಿದಾಡಿಯರು ಬೈ ಇಂಕ್ ಸಂಜೀವಿನಿ ಸಂಘದಕುಲು ಟ್ರೆಡಿಷ್ನಲ್ ಆದು ಒಂಜಿ ಲಾಡು ಮಲ್ತ್ ಕನ್ನರೆ ಪಂತೇರು ಅಂಚ ಅವೇನು ಪ್ರಿಪೇರ್ ಮಲ್ತೊಂದುಲ್ಲೆ ಒಂಜಿ ಕಪ್ ತುಪ್ಪ ಪಾಡ್ದು ಐಕ್ 2 ಕಪ್ ಗೋಧಿ ಹಿಟ್ಟು ಪಾಡೋಡು ಅವೇನು ಫ್ರೈ ಮಲ್ಪೋಡು ಎಡ್ಡೆ ಮಲ್ತದು ಐತ ಸ್ಮೆಲ್ ಪೋಡು ಗೋಧಿ ಹಿಟ್ಟದ ಅಂಚ ಅವೇನು ಹುರಿಯೋಡು ಎಡ್ಡೆ ಮಲ್ತದು ಹುರಿದಾಯಿ ಬೊಕ್ಕ ಐತ ಸ್ಮೆಲ್ ಪೋಡು ತುಪ್ಪಡು ಪೊತ್ಪುನಾಗ ಎಡ್ಡೆ ಮಲ್ತು ಪೊತ್ಪುಡು ಗಂಟು ದಾಂತಿ ಲೆಕ್ಕ ಪೊತ್ಪುಡು ಗಂಟ ಅವರೆ ಬಲ್ಯವು ಶೋಕ್ ಮಲ್ತು ಪೊತ್ಪುಗ ಗಂಟು ಗಂಟು ಅದಿಟ್ಟಿಂದ ಬುಡ್ಪಾಲಿ ಸ್ಪೂನುಡೆ ಇತ್ತೆ ಸ್ಮೆಲ್ ಪೋಡು ರೆಡಿ ಆಂಡ್ ನನ್ನ ಒಂದು ತಿತ್ತು ಜಾಕ ಅವು ಫುಲ್ಲು ಕೂಲಾವಡು ಚಪ್ಪೆ ಅವಡು ಚಪ್ಪೆ ಆಯ್ಬಕ್ಕ ಈಕ ಸಕ್ಕರೆ ಪಾಡುಂಡು ಸಕ್ಕರೆನ ಪುಡಿ ಮಲ್ತ್ರೆ ಈಕ ಪಾಡ್ರುಂಡು ಅವು ಫುಲ್ಲು ಕೋಲ್ಡ್ ಆಯ್ಬಕ್ಕನೆ ಪಾಡ್ರೆ ಕೋಲ್ಡ್ ಒಂದೇ ಪಾಡ್ರೆ ಆಪುಜಿ ಇತ್ತೆ ನಮ್ಮ 1 ಕಪ್ ಸಕ್ಕರೆಯನ್ನು ಮಿಕ್ಸಿ ಪಾಡ್ದು ಪೊಡಿ ಮಲ್ಪುಗ 2 ಕಪ್ ಗೋಧಿ ಹಿಟ್ಟಿಗೆ 1 ಕಪ್ ಸಕ್ಕರೆ ಐಕ್ ಒಂದು 4 ಏಲಕ್ಕಿ ಪಾಡ್ದು ಪೌಡ್ರ್ ಮಲ್ಪುಗ ಪೊಡಿ ಆಂಡ್ ನೈಸ್ ಪೊಡಿ ಅವಡು ಇತ್ತೆ ತುಪ್ಪಡು ಡ್ರೈ ಫ್ರೂಟ್ಸ್ ಪೂರ ಹುರಿಯೋನ್ಗ ಬಾದಾಮನ್ ಫ್ರೈ ಮಲ್ತದು ಐಕ ಪಾಡೋಡು ಗೋಧಿ ಹಿಟ್ಟು ನಮ್ಮ ಫ್ರೈ ಮಲ್ತದೀತಿನ ಗೋಧಿ ಹಿಟ್ಟು ಪಾಡೋಡು
ಎಡ್ಡೆ ರೋಸ್ಟ್ ಫ್ರೈ ಆವಡ್ ರೋಸ್ಟ್ ಫ್ರೈ ಮಲ್ಪುಗ ಇತ್ತೆ ಫ್ರೈ ಆವೊಂದು ಬತ್ತಂಡವು ಅದ ಸ್ಲೋ ಫ್ಲೇಮ್ ಹಿಡ್ದಿದ್ದು ಫ್ರೈ ಮಲ್ಪಲೆ ಇತ್ತೆ ಅವಿನ ಇಕ್ ಪಾಡ್ಗ ಖಾಲಿ ಡ್ರೈ ಫ್ರೂಟ್ಸ್ ಮಾತ್ರ ಪಾಡ್ಗ ಇತ್ತ ಒಂದೇನು ತುಪ್ಪನ ಬೊಕ್ಕ ಪಾಡ್ಗ ದ್ರಾಕ್ಷಿಲ ಬಾದಾಮ್ಲ ಪಾಡ್ದೆ ಅನ್ ಮೂಲು ಇತ್ತೆ ಮಿಕ್ಸ್ ಮಲ್ಪುಗ ಎಡ್ಡೆ ಮಲ್ತದು ಇತ್ತೆ ಪೊಡಿ ಮಲ್ದಿತ್ತಿನ ಸಕ್ಕರೆ ಪಾಡ್ಗ ರೆಡ್ ಒಂದೇ ಬೌಲ್ ಗೋಧಿ ಹಿಟ್ಟಿಗೆ ಒಂಜಿ ಬೌಲ್ ಸಕ್ಕರೆ ಪಾಡೋಡು ಅಪಗ ಸ್ವೀಟ್ ಕರೆಕ್ಟ್ ಆಪುಂಡು ಫುಲ್ ಚಪ್ಪೆ ಆಯ್ಬಕ್ಕ ಪಾಡಲಿ ಗೋಧಿ ಹಿಟ್ಟು ಫುಲ್ ಚಪ್ಪೆ ಆವಡು ನಮ್ಮ ಫ್ರೈ ಮಲ್ತದಿನ ಇಜ್ಜಿಂಡ ಅವು ಫುಲ್ ನೀರು ಹಾಕೊಂಡು ಉಂಟೆ ಕಟ್ಟರೆ ತಿಕ್ಕುಜಿ ಸರಿ ಹಾಪುಜಿ ಇದು ಫುಲ್ ಮಿಕ್ಸ್ ಮಲ್ಪುಗ ಇತ್ತೆ ತುಪ್ಪ ಎಂಕುಲು ಒಂದೇನು ಫ್ರೈ ಮಲ್ತಿದ್ದಿನ ತುಪ್ಪ ಉಂಡತೆ ಅವೇನು ಪಾಡ್ಗ ಪಾಡ್ದು ಮಿಕ್ಸ್ ಮಲ್ಪುಗ ಇತ್ತೆ ಉಂಡೆ ಕಟ್ಟುಗ ಗಟ್ಟಿ ಪ್ರೆಸ್ ಮಲ್ತದ್ದು ಉಂಡೆ ಕಟ್ಟೋಡು ಇಜಿಂಡ ಉಂಡೆ ಕಟ್ಟರೆ ಬಂಗ ಆಪುಂಡು ಪುಡ ಉಂಡು ಉಂಡೆ ಕಟ್ಟಿನ ಎಡ್ಡೆ ಟೇಸ್ಟ್ ಆಪುಂಡು ಲಾಡು ಹಾಲು ಕೋವ ಮಲ್ಪಿರುತ್ತೆ ಅವು ಎಂಚನೆ ಲಾಡು ಉಂದು ಅವೇನು ಲಾಡ್ದ ಶೇಪ್ ಕೊಡ್ತೀನಿ ನಾನು ಗೋಧಿ ಹಿಟ್ಟಿದ ಹಾಲು ಕೋವ ಉಂದು ಆಡು ಲಾಡು ರೆಡಿ ಆಂಡು ನಾನು ಡಬ್ಬಾಗ ಪಾಡ್ದು ಕೊನಕ ಹಾಯ್ ಹೆಲೋ ನಮಸ್ಕಾರ ಟ್ರಿಯೋಸ್ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ಗೆ ಸ್ವಾಗತ ಯಾನಿನ್ನಿ ಸಂಜೀವಿನಿ ಸಂಘದ ಮೀಟಿಂಗ್ ದಡೆ ಪೋಂದುಲ್ಲೆ ಅಕ್ಲು ಟ್ರೆಡಿಷ್ನಲ್ ಆದ ಒಂಜಿ ಸ್ವೀಟ್ ಮಲ್ತ್ ಕನ್ನಲಿ ಪಂತೆರೆ ಟೇಸ್ಟ್ ತೋಡು ಪಂದು ಅಂಚ ಮಲ್ತದವಿನ ಪ್ರಿಪೇರ್ ಮಲ್ತದು ಕೊನೊಂದುಲ್ಲೆ ಅಂಚ ಅಡೆಗೆ ಪೋದು ಲಾಗ್ ಮಲ್ಪುಗ ಕಂಟಿನ್ಯೂ ಮಲ್ಪುಗ ಲಾಗ್ನು ಇದಡೊಂದುಲ್ಲೆ ನಾನು ಮೀಟಿಂಗ್ ಪಿದಾಡಿಯ ಮುಲ್ಪಾಡ್ದು ಇಲ್ಲಾರ್ದು ಇತ್ತೆ ಪೋದು ಅಲ್ಪ ಲಾಗ್ ಕಂಟಿನ್ಯೂ ಮಲ್ಪೆ ಯಾನಿ ಮೀಟಿಂಗ್ದ ಇಲ್ಲಾಗ ಬರೊಂದುಲ್ಲೆ ಮುಂದೆ ಇಲ್ಲ ಮೀಟಿಂಗ್ದ ಅಂಚಾಡೆ ಪೋಂದುಲ್ಲೆ ಇತ್ತೆ ಅಡೆಗೆ ಪೋದು ಲಾಗ್ ಕಂಟಿನ್ಯೂ ಮಲ್ಪೆ ಬೈದೇರು ಮಾತೆರ್ಲ ಬೈದೇರು ಮೀಟಿಂಗ್ದ ಅಡೆಗೆ ಇನಿ ಮೂಜಿನಾಲ್ ಜನ ಬೈಜೇರು ಅಕ್ಲು ಉಡುಪಿ ಪೋತೆರ್ಗೆ ಅಂಚ ಬೈಜೇರು ಇತ್ತೆ ಜನ ಉಪ್ಪುನಿತ್ತೆ ಮೊಕಳ್ಳಿತ್ತೆ ಲಾಡು ಕುಡ್ದು ಎಂಚ ಆತನ ಪಂದು ಕೇನ್ಗ ಮಾತೆರೆಗ್ಲ ಕುಡ್ದು ಹೇಳಕ್ಕ ಸೂಪರ್ ನಾಯಕ ಹಾಕಂದ್ರೆ ಡ್ರೈ ಫ್ರೂಟ್ಸ್ ಪೂರ ಪೂರ್ದು ಭಾರಿ ಸೂಪರ್ ಸ್ವೀಟ್ ಪೂರ ಸೂಪರ್ ಆಗ್ತದೆ ಕಂಟ್ರೋಲ್ ಸ್ವೀಟ್ ಸೂಪರ್ ಆಗಿದೆ ಇಂಗು ವಾಪಸ್ ಪಿದಾಡಿಯ ಆಂಡ್ ಮೀಟಿಂಗ್ ಅಂಚ ಮಾತೆರ್ಲ ಪಿದಾಡಿಯ ವಾಪಸ್ ಎಲ್ಲ ಇವರಿಗೆ ಅವರಿಗೆ ಎಲ್ಲ ಸರಿ ಇದೆಲ್ಲ ಇಂಕು ಬರ್ತಾ ವಾಪಸ್ ಇಲ್ಲಾಗ ಲಾಗ್ ನಾನು ಇಡೆಗೆ ಏನು ಮಲ್ತಂದೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಆದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕಗ